ತಂಕರೆ ಮದಿಮೆದ ಮತ್ತಡೆ ಒಲ್ಲನ ತಂಕರು ಬಾಲನ ಮಲ್ಲಾಯಿ. ಅವ ಯಾನ ಬನ್ನಗನೇ ಇರು ಈತ ಈತ ಬೀಸ ಪದ ಅನ್ಪುಣ್ಣ ಅಕಲ ಆ ನಮನೆ ನಲಿತೇರು ಮಾರೆ. ಅಪಗ ಎಂಕೊಂಜಿ ಚೂರ್ಲ ಬಿಲೇಜ ಯಾಕಡೆ ಮಾತೇರು ನಲ್ಲ ಬಂಡೇರಪ್ಪ. ಪುದಾರ್ ಬಂಡೇರು ಕೂಡ ಅಂಚ ಬೊಟ್ಟುವೇರು, ಇಂಚ ಬೊಟ್ಟುವೇರು. ಐತಿ ಎಂಚನ ಪುದಾರೆ ಬಂತು ಜೇರ್ ಮಾರೆ. ఒక ನಿನ್ನ ಬನ್ನಿ ಬೊಗೆ ನಿನ್ನ ನಿನ್ನ. ನೀರು ಬಂಡ್ರು ಬುಕೇರ್ನ ನಿನ್ನ ಮಂಡದು ಉಂತ ಹೊಟ್ಟೆ ಅಂದಾಜು ಹಾಪುನು. ಚೂರು ನಿಧಾನ ಬನ್ನಿ, ನಿಧಾನ. ತಂಕರೆ ಮದಿಮೆದ ಮತ್ತಡೆ ಉಲ್ಲನೆ. ಎನ್ನ ನಾಗದರ್ಶನ ಉಂಡಾ? ನಿಧಾನ ಮಂಡಾತಿ. ನಿಧಾನ ಬರ್ತಿ, ನಿಧಾನ ಲತ್ತ ಬೀಸಲ ಕೊಂಚ ಅಂದಾಜು ಬನ್ನಿ. ತಂಕರೆ ಮದಿಮೆದ ಮತ್ತಡಿ ಉಲ್ಲನೆ ತಂಕರು ಬಾಲನ ಮಲ್ಲಾಯೇ. ಸಂಕಿ ಬಾಯಿಯಾಗಿ ಪನಿಯಲಯಾನಿನಿ ಸಂಕುನು ಲೆಪ್ಪದೆ ಬಂದಾಗಿ. ತಂಕರೆ ಮದಿಮೆದ ಮತ್ತಡಿ ಉಲ್ಲೆ ಕತ್ತಡಿ ಉಲ್ಲೆ. ನಮಸ್ಕಾರ ಅಣ್ಣ. ನಮಸ್ಕಾರ ರೀ. ನಮಸ್ಕಾರ. ನಮಸ್ಕಾರ ಮಾತಾಡಿದ್ಲ. ಯಾರು ಒಂಜಿ. ಯಾವ ಮಾತಾಡಿದ್ಲ? ಕೊರತಿದ್ದ ಮಾತ್ರ ಇಲ್ಲ, ಕೊರದು ಕೂಲಿನ ನಮಸ್ಕಾರ ಮುಗಿಪುಂಡ ತಮಾರ. ಆಕೆ ಅವ್ರು ಬಣ್ಣಗಡೆ ಬಂತೇರು ಇರುವ ಇರುವ ಬಂತೀರ ಇರುವ ಮುಗಿತೀನಿ. ಇಂದು ಜನ ಗೊತ್ತಾನೆ ಸಂಕರತಿ. ಓ ತೆಂಬರೆ. ಕೆಂಬರತ್ತಿ, ಕೆಂಬರತ್ತಿ ಸಂಕರೆ. ಹಾ, ಸಂಕೆರೆ. ಅಂದ್ ಸಂಕರೆ, ಯಾನು ಸಂಕರೆ ಎಂಕೊರಿ ಮೆಗಿ ಉಳ್ಳಿ. ಕಾಂಪರಿ. ಓ. ಕಾಂಪರಿ. ಐದಿಲ್ಲ ಬಜಿ ಕಾಂಪರಿ. ಅಂಚ ಎಂಕಲ್ನ ಅಮ್ಮೆ ಎಂತ್ರ ಕೊಂಚ ಅಮ್ಮೆ ಉಂಟು. ಅವ್ವರೇ. ಓ ಆ ರೇಟ್ ಬೇತೀನಿ. ಬೇತೀನಿ. ಅನ್ನ ಅಂಚ ನಾದ ಅವಸ್ಥೆ ಗೊತ್ತುಂಡಿ. ಮಾತ ಪನ್ಪೇರು ಎಂಕ್ಲೆನ್ ಜೋಕುಲು ಸಮಾಜ ಸಮಾಜ ಅಂದ್. ಜೋಕುಲು ಓಡೆ ಸಮಾಪುನಿ. ಒಂಜಿ ಅಡಿಗೆ ಸರಿ ಅವಡ್ನಂಡ ಒಂಜಿ ಅಡಿಗೆ ತಯಾರು ಮಲ್ಪುನ ಬಾಜನ ಸುದ್ದ ಬೋಡು. ಇತ್ತಿನ ಬೇಯ್ಪವನಂಚಿನ ಅಡಿಗೆದಾರ ಸಮ ಬೋಡು. ರಡ್ಡಿಲ ಸಮಾಜಿನ ಇಂಚನೆ ಆಪುನು. ತಿಂದಿನ ಪನ್ಪೆ ಪುಗೆ ಮುರಿಲಾಕುದು. ಒಲಾ ಒಂಜಿ ಕಣಕ್ಕೆ ಹೆಚ್ಚಾದಿತ್ತೇರಿ ಎಂಚಿನಿ ಎಂಕುಲೊಂಜಿ ಅಮ್ಮೆನಾ ದೇವರೇ? ಅಜನ ಅಮ್ಮಿನ ಅತ ಅಜನ ಒಲ್ಲ ಚಕ್ರತಾಲ ಪಟ್ಟುನ ಜನ ಅಂದಾಜೆ ಜವಾಬ್ದಾರಿತ ಸಂತಾನದ್ದಿ. ಇಚಿನ ಎಂಕ್ಲ ಜೋಕುಲು ಮಲ್ಲೆ ಅದು ಈತ್ ಈತ್ ಮಲ್ಲೆ ಆತನ ನೇ ಮೂಂಕುದಾಟಿಟ್ಟು ಮೂಸೆ ತುಲಿ. ಮಲ್ಲ ಜಾತಿದ ಎರ್ಲೆಗ್ ರಡ್ಡು ದಿನ ಬಂಜಿದ್ದು ಆತ್ ಬೈರಿ ನಿನ್ನ ಮೂಂಕುದಾಟಿಟ್ಟು. ಹಾ ಹಾ ಆಂಡ ಎಂಚಿನ ಎಂಕ್ ಇಂದೆ ಎಂಕ್ ಬೇಜಾರವತ್ತು ಬೇರೆ ಈತ್ ಪ್ರಾಯ ಅಂಡೆ ಬುಲೆದ್ ಗರ್ಗಯಾತೆ. ಅಂದ. ಎಂಕ್ ನನ್ನಲ ಮದಿಮೆ ಅನ್ಪುಣಂಜಿ ಸಾವು ಎನ್ನ ಜನ್ಮೋಡ ಆತನೆ ಎಂಕ್. ಅವ್ವರ ತುಂಬ ಅವಳು. ಅವು ಅವೇ ನೀ ಬನ್ನಿ. ಮದಿಮೆ. ಮದಿಮೆ ಮದಿಮೆ ನೀ ಬೇಗ ಅವಳು. ಬೆಟ್ಟೋಡ್ ಬಂದು ಮದಿಮೆ ಆತನ ಮದಿಮೆ ಅವ್ರು ನಾನು ಅಮ್ಮೆ ಸರಿ ಕೊಡ್ಚ, ಅಮ್ಮೆ ಅಂಜು ವ್ಯವಸ್ಥೆ ಮಾಡ್ಕೊಡ್ಚ. ಅವು ಎಂಕ್ ಬಾರಿ ಬೇಜಾರಾಪುನು. ಎಂಕ್ ಎನ್ನ ಪ್ರಾಯದ ಎಲ್ಲೆಲ್ಲೆ ಜವನಿ ಬೇರೆ ಮದಿಮೆ ಅದು ಬುಡೆ ದಿನ ಕೈಕ್ ಕೈ ನಿಂಚ ಪಾಡೋದು ಒಯ್ತೊಂಪೊನದ ಎಂಕ್ ತಡೆ ಪೂಜೆ. ಎಂಕುಲೊಂಜಿ ಮದಿಮೆ ಅವ್ರ ಆಸೆ ಆಪುನ ದಾನೆ ಆಲ್ಪುನೆ. ಮದಿಮೆ ಆಪುನ ಇನ್ನು ಈ ಜನ್ಮಡು ಉಂಡಾಜ್ಜಿ ಎಂಕ್ ಗೊತ್ತುಜ್ಜಿ. ಆತಿ. ಅಣ್ಣೆರೆ. ಓ. ಯಾನ್ ಈರೊಂಜಿ ಪಂಡ್ರು ಎಂಕ್ ಒಂಜಿ ಒಂಜಿ ಮದಿಮೆ ಮಲ್ತಿದ್ದೆ. ಇರು ಮಾತ ಮಲ್ಪುವರ್ಗೆ ಇಲ್ಲು ಮಾತ ಮಲ್ತು ಕೊಡ್ತಾರೆ. ಒಂಜಿ ಎಂಕ್ ಒಂಜಿ ಮದಿಮೆ ಮಲ್ತು ಒಂಜಿ ಎಂಕ್ ಪೊಣ್ಣೆ ಅವರು. ಓ ಮಾನಗೆಟ್ಟಿನಿ. ಅದು ಪೊಣ್ಣನ ಕತ್ತನ ಜ್ಞಾನಲ ಒಂಜಿ ಮಾತುಂಡು. ಅಂದ. ದಾದಾಲ್ಪುಡು ಬುಕ್ಕ ದಾದಾಲ್ಪು ನನ್ನ ನುಪ್ಪು ದಿಕ್ಕಿಜಿನಾಂಡ ಸಜ್ಜಿಗೇಡು ನಮ್ಮ ಸುಧಾರ್ ಪೋಪು ಜನ ಅಂಚ ಪೋಪುನ್ ಬುಕ್ಕ ದಾದಾಲ್ಪು ಆಂಡೆ ಇಂದು ಮದಿಮೆ ದಿನ ಬಡ್ಚಿ ಬುಡ್ಲಿ ಎನ್ನರಿ ಮೆಗ್ಗಿ. ಆಯೆ ಏಪತ್ತುಂಡಲ ಅತ್ರುವನೇ ಮಲ್ತೊಂದು. ಆಯೆ ಮಲ್ತೇನ ಎನ್ನೊಮ್ಮೆ ಬತ್ತಿ ಎಂಕ ಹಾಕುನು ನಿಕ್ಕ ಬಾಗಿಲೇರ ಸಂಕಡ ನೇ ನಿನ್ನಡ್ದು ಎಲ್ಲಿ ಆಯ್ತಾರ. ಇಂಬೆ ವಲ್ಲ ಪೋತು ದಾಲ ಮಲ್ತನಕ್ಕೆ ಯಾನು ಜನ ನನ್ನ. ಒಂದು. ಅಂತಪ್ಪ. ಬೇಳೆ ದಕ್ಕಲು ಮಲ್ತನಕ್ಕೆ ಕಡೆಗೆ ದನಿಟ ಬೋದಕ್ಕೆ ನಿನ್ನ ಬೇಳೆ ದಕ್ಕಲತ್ತ ಈ ಬನ್ನೋಡ ನಂಚಾನೆ ಎನ್ನ ಅವಸ್ಥೆ ಏರ್ತ ಬನ್ಪುನು ಪನ್ನೀರ ಬೊಂಡ ಐಕ್ ಇನಿ ಒಂಜಿ ನಿಘಂಟು ಮಲ್ತು ಎಂಕಾದ ಮೆಗ್ಯಾಗ ಹಾಕ್ಯಾರೆ ಆಪು ಐಕ್ ಬೋಡಾದು ಇನಿ ಆಯನ್ ಲೆಪ್ಪೋಡು ಲೆತ್ತದ ಪನ್ಪುಂಡು ಎಂಚೆಂಚ ಅಮ್ಮೇರ್ಗ ಪೋದು ಪನೋಡು ಅಣ್ಣ ಕೊಂಜಿ ಮದಿಮೆ ಅವಡು ಪನೋಡು. ಅಮ್ಮೆ ಅಂತೂ ಒತ್ತೊಂಡು ಒಂಜಿ ವೇಳೆ ಒತ್ತೊಂಡು ನಾನು ಎಂಕ್ ಮದಿಮೆ ಆಪುಂಡೆ. ಒಂಜಿ ವೇಳೆ ಒತ್ತೊಂಜಿ ನಾನು ಆಪುಂಡು ಆಯಾಗ ಆಯಾಗ ರಡ್ಡು ಪೆಟ್ಟಾನ್ಲ ಬೂರ್ನತ್ತ. ಒಂದು. ಅಂಚಾದು ಒಂಜಾಯಾಗ ಪೆಟ್ಟು ಬೂರೋಡು ಇದ್ದಿನ ಎಂಕ್ ಮದಿಮೆ ಅವಡು ಅಂಚ ನಿಘಂಟು ಮಲ್ತದ ಬರ್ತೀನಿ ಪಾತೆರ ಪುರುಷ.